ಮಾರ್ನಿಂಗ್. ಉಪ್ಪಾಂಡ್ ಕೋಡೆ ಮೂಲೆ ಅಮೆಝಾನ್ ಅರ್ಜೆಂಟ್ ಇತ್ತೆ, ಬೆಡ್ ಫೋನ್ ಮೂಲೆ ಜೆತ್ತಿತ್ತೆ. ಬಟ್ ಯಾನ್ ಈ ರೂಮ್ ಇಜ್ಜಾಂಡ್, ಒಂಜಿ ರೂಮ್ ಇತ್ತೆ. ಅಮೆಝಾನ್ದ ಡೆಲಿವರಿ ಆಗ್ತದೆ. ಹಿಂದೆ ಏನೋ ನಡೆದಿರೋದು ಸತ್ಯ, ಮುಂದೆ ಏನೋ ನಡೆಯೋದು ಸತ್ಯ. ಇದೆರಡಕ್ಕಿಂತ ನಮ್ಮ ಕಣ್ಣೆದುರುಗಡೆ ಇರೋ ಈಗ ಈ ಕ್ಷಣ ಇದು ಸತ್ಯ. ಎಸ್ ಸರ್, ಕಾಂಡೆದ ಬ್ರೇಕ್ಫಾಸ್ಟ್ ಆವೊಂದು. ಇಡ್ಲಿ, ಎರಡು ಜನ ಲೆಮನ್ ರೈಸ್, ಚಿತ್ರಾನ್ನ ದೆತ್ತೊಂದೆರ್. ಓಕೆ, ತಿಂಡಿ ತಿಂದದ್ದು ಪಿದಾಡ್ನ. ಅರ್ಕಲ್ ಗೂಡ ಅಲ್ಲ ಅವರ? ಅರ್ಕಲ್ ಗೂಡ ಅಲ್ಲ, ಅರ್ಕಲ್. ಬ್ಯಾಂಗ್ಳೂರ್ ಪಿದಾಡಿ ಎಂಕ್ ಅಣ್ಣನಿಗೆ ಯಾರ ಗಾಡಿ ಡ್ರೈವ್ ಅಂತ ಯಾರು ಮೇಯರ್ ಡ್ರೈವರ್ಗೆ ಮೇರೆ ಈ ಗಾಡಿಗ ಯಾರು ಲಾರಿ ಡೋರಪ್ಪರು ಮೇಯರ್ನ ಮೆಗ್ಗ್ಯಾರು. ನಿಮ್ದು ಹೆಸರು ಏನಣ್ಣ? ವಿನೋದ್. ನಿಮ್ದು? ಬಸವರಾಜ್. ಓಯ್, ಎಂಕ್ಲು ನಾಲ್ ಜನಲ ಅಣ್ಣನ ಊರಿಗೆ ಪೋಂಗಿಲ್ಲ, ಸಂದೀಪ್ ಅಣ್ಣನ ಊರಿಗೆ ಪೋಂಗಿಲ್ಲ. ಬಾರಿ ಖುಷಿ ಇಡ್ಲೆ ತುಂಬೋದಿಲ್ಲ. ಅರೆ ಇಲ್ಲಡ ಆರ್ ಇಲ್ಲಡ ಉಣಸುಂಡಿಗೆ ಭಯಂಕರ ಬಾಟುಟ್ಟಿದೆಯಣ್ಣ ಅಲ್ಲ, ಗಮ್ಮತ್ ಮಾಡ್ತಾರೆ. ಓಯ್, ತೂಕ ಹಾಕಲ್ಲ ಊರ್ದ ಜಾತ್ರೆ ತೂಕ ಒಂಜಿ ಸ್ಪೆಷಲ್ ಎಕ್ಸ್ಪೀರಿಯನ್ಸ್ ಆಪುಂಡು. ಒಂಜಿ ರಡ್ಡ್ ಜೋಕುಲು ಉಲ್ಲೆರ್. ಸೊ ನಂದಿನಿ ಪಾರ್ಲರ್ ಬರ್ತೆ ರಡ್ಡ್ ಜೋಕುಲೆಗ್ ವ್ಯಾಪಾರ ಮಾಡಿದ್ರು ಅಷ್ಟಕ್ಕೆ. ಚಾಕ್ಲೇಟ್ ಲ ರೇಟ್ ಅಲ್ಲ ದೆತ್ತೊಂಡೆ. ಒಂದು ಲೋಕಲ್ ಹಳ್ಳಿ ಸ್ಟೈಲ್ ಇಲ್ಲ ಓಡ್ತೂಲೆ, ಬೇತೆ ಡಿಫ್ರೆಂಟ್ ಟೈಪ್. ನಮ್ಮನ ಎಂಚಿತ್ತುಂಡು ಮಾತೆಲ್ಲ ಡಾಕ್ಟರ್ ಬ್ರೋನ ವಿಷಯ ಪಾತ್ರ. ಬ್ಯಾಲೆನ್ಸ್ ಉಳಿದಿರ್ಬೇಕು, ಅಷ್ಟೇ ಉಳಿದಿರೋ ಒಂದು. ಅಫ್ಘಾನಿಸ್ತಾನ ಎಲ್ಲ ಹೋಯ್ತು. ಚೀನಾ ಒಂದು ಉಳಿದಿರೋ ಉಳಿಬೇಕಷ್ಟೇ. ಲೋಕಲ್ ಲೈಫ್ ಪಂಡ ಇಂಚ ಇಪ್ಪುಂಡು ತೂಲೆ. ಇಂಚ ಇಂತ ಮೂಳು. ಎಸ್, ಒಂದು ಗ್ಯಾಂಗ್ ತೂಲೆ, ಫುಲ್ ಗ್ಯಾಂಗ್ ಉಂಡು. ಅರೌಂಡ್ ಉಲ್ಟಾ ಎಂಚ ಉಂಟು ತುಲೆ? ಗರಡ ತಕ್ಕನ ಪರಿಸ್ಥಿತಿ ತುಲೆ. ಒಂದು ಸಖತ್ ಟೇಸ್ಟ್ ಉಂಟು ಮಾತ್ರ. ವೈಟ್ ರೈಸ್ ಉನ್ನತ್ತೆ ಮಾತ್ರ ಇಂಕೊಂಚೂರು ಬಂಗ ಒಂದುಂಡು. ಬಾಯ್ಲ್ಡ್ ರೈಸ್ ತಿಂದು ಅಭ್ಯಾಸ ಆತುಂಡು. ಓಕೆ, ಇದು ಡೈರಿ ಕೊಡಕ ಮನೆಗೇನಾ? ಮನೆಗೆ. ಮನೆಗೆ. ಬೆಳಗ್ಗೆ ಸತಿ ಮಾತ್ರ ಕೊಡೋದು. ಹಾ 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 ಸ್ವಲ್ಪ ಎಲ್ಲ ಬಂದಿರ್ಬೇಕು ಯೂಟ್ಯೂಬಲ್ಲಿ. ರಿಯಲ್ ಹಳ್ಳಿ ಲೈಫ್ the feel ಉಂಡತೆ. ಅವು ಬೇತೆ ಒಲ್ಪಲ್ ದಿಕ್ಕುಜಿ. ಹಳ್ಳಿಡ್ ಒಂಜಿ ಇಪ್ಪುನ ಫೀಲೇ ಬೇತೆ. ಹಳ್ಳಿ ಈ ಥರ ಇದೆ ಅಂತ. ನಿಮ್ಗೆ ಅರ್ಥ ಆಗತ್ತ ತುಳು ಸ್ವಲ್ಪ? ಆ ಮೇರೆಗ ಅಮ್ಮಗ್ಲ ಅರ್ಥ ಆಪುಂಗೆ ಚುಚು ತುಳು. ಸುತ್ತ ತುಂಡಲ ಖಾಲಿ ಕಂಡ ತುಂಡು. ಕೃಷಿ ಮಂದಿತ್ತು ಎಲ್ಲಿ ಕಂಡ. ನಂದೇ ಪ್ಯಾಂಟ್ ಇತ್ತು. ಸತ್ತ ಅವು ಮರ ಉಂಡತ್ತೆ, ಈಚಲ ಮರ ಅಂದ್ ಅದ್ರ ಪೇರು ಈಚಲ ಮರ ಅಂದ್. ಅವು ನಮ್ಮೂರುಡು ಕಲಿದೆಪ್ಪಿರತ್ತ ಅಂಚನೆ ನೆಟ್ಟು ಕಲಿದೆಪ್ಪರಿಗೆ ಎಲ್ಲ ಇದೆಯಲ್ಲ, ಅದು ಹಿಂಗೆ ಓಪನ್ ಆಗಿ ಬಿಟ್ಟಿರ್ತಾರೆ ಈ ಥರ. ಇಲ್ಲ ಇಲ್ಲ, ಅದು ಮಳೆಗಾಲ ಬಂದ ಒಳಗಡೆ ಕಟ್ಟಾಗ್ತದೆ. ಹೌದಾ? ಈಗ ಅಂದ್ರೆ ಇಲ್ಲಿ ಸ್ವಲ್ಪ ಹಬ್ಬ ಅಲ್ವಾ? ಹಾಂ ಹಾಂ ಹೊರಗಡೆ ಇರ್ತದೆ, ಏನಾಗಲ್ಲ. ಈ ವಾತಾವರಣ ಚೆನ್ನಾಗಿದೆ. ಹಾಂ ಹಾಂ ಅಂದರೆ ನಮ್ಮ ಕಡೆ ನಾರ್ಮಲ್ ಆಗಿ ಯಾವುದೇ ಬೇಸಿಗೆಗಾಲ ಆಗಿರಲಿ, ಮಳೆಗಾಲ ಆಗಿರಲಿ, ಒಳಗಡೆ ಕೊಟ್ಟಿಗೆ ಮಾಡಿ ಅದರಲ್ಲೇ ಕಟ್ ಹಾಕ್ತೀವಿ. ನಾವು ಒಳಗಡೆ ಕಟ್ಟಾಕೋದು. ಇವಾಗ ಅಂದ್ರೆ ಹಬ್ಬ ಅಲ್ವಾ ಇವತ್ತು ನಾಳೆ? ಹಾಂ ಹಾಂ ಸೊ ಮಳೆ ಅಲ್ವಾ, ಹೊರಗಡೆ ಕಟ್ಟಾಕ್ತೀವಿ. ಹಾಗೆ. ಏನು ತೊಂದರೆ ಇಲ್ಲ. ಹಾಂ ಹಾಂ ಅಲ್ಲ, ಇಲ್ಲಿ ವೆದರು ಚೆನ್ನಾಗಿದೆ. ಬಟ್ ಅದಕ್ಕೆ ನನಗೊಂದು ಡೌಟ್ ಇತ್ತಲ್ಲ, ನಮ್ಮೂರಲ್ಲಿ ಈ ಥರ ನಿಮ್ಮೂರ್ ಥರ ಈ ಥರ ಎಲ್ಲ ಇರುತ್ತೆ? ಇಲ್ಲ ಇಲ್ಲ, ಈ ಥರ ಎಲ್ಲ ಏನೂ ಇಲ್ಲ. ಅಲ್ಲಿ ಕಾಡು ಕಾಡು ಇರತ್ತೆ. ಕೇರೆ ಕೇರೆ ಬರ್ತದೆ ರಾತೆ. ತುಲೆ. ಹೋಯ್ತಾ? ಸತ್ಯ ಈ ಹಳ್ಳಿ ಲೈಫ್ ಉಂಡದೆ ಬಯ್ಯಾನಾಗ ಒಂಚೂರು ಬೋರ್ ಆಪುಂಡು. ಪಂಡ ಜಾಸ್ತಿ ಆತ ಗಾಡಿದ ಒಂದು ದಾಲ್ ತಿಕ್ಕುಜಿ ಅತ್ತಡ ಅಲ್ಲ, ಒಂಚೂರು ಬೋರ್ ಆವಂದಿಪ್ಪುಂಡು. ಆಂಡ ಹಳ್ಳಿ ಲೈಫ್ ಉಂಡದೆ ಡೇ ಟೈಮ್ ಉಂಡಾವಡು, ನೈಟ್ ಟೈಮ್ ಉಂಡಾವಡು, ಒಂದೊಂಚೂರು ಬೆಸ್ಟ್ ಇಪ್ಪುಂಡು, ಖುಷಿ ಆಪುಂಡು. ತಿರ್ಗೋಲಿ ಆರಾಮಡು. ಆಕಲ ಅಣ್ಣನ ಏರ್ನ ಅಂಡ್ಲ ಪುದರ್ ಪಂಡದು ಏನಾರ್ನ ಫ್ರೆಂಡ್ ಪಂಡ ಏರ್ಲ ದಾಲ ಮನ್ಪುಜೆರ್. ಬೋಡಿನ ಎಂಕ್ ರೂಟ್ ಮಿಸ್ ಆಂಡಲ ಅರ್ನ ಪುದರ್ ಪಂಡ ಸೀದಾ ಕೊನದ ಆರ್ನ ಇಲ್ಲಡ್ ಬಿಡ್ತೇವೆ. ಅವೊಂಜಿ ಖುಷಿ ಆಪುನ. ಒಡ್ಡು ನಡ್ತೋಂದು ಪೋಂದಿಲ್ಲ, ಓಡಿ ಪೋವೆಂದು ಗೊತ್ತಿದೆ. ಫೀಲ್ ಸೂಪರ್ ಅದುಂಡು, ಸಖತ್ ಅದು. ಈ ಒಂಜಿ ಫೀಲ್ ಉಂಡು. ಅದೇ ನಮ್ಮ ಸಿಟಿ ಲೈಫ್ ಅಂದು ಬಿಲ್ಕುಲ್ ತಿಕ್ಕ ಚಾನ್ಸ್ ಇಜ್ಜಿ. ಹಬ್ಬ ಬಣ್ಣದ ಜಾತ್ರೆ ದಾದ ಒಂದಿತ್ತಿನ ಮೂಲ ದೇವಸ್ಥಾನದ ಜಾತ್ರೆ ಒಂದಿತ್ತಿನ ತೋಜುಂಡು. ಬಟ್ ಗೊತ್ತುಜ್ಜಿ, ದೇವಸ್ಥಾನ ಬಾಕಿಲು ಪಾಡ್ದಂಡು. ಲೈಟಿಂಗ್ ಅಂತೂ ಸುತ್ತಲ ಲೈಟಿಂಗ್ ಉಂಡು ತುಲೆ. ಅಲ್ಪ ಹೆಂಗೆ ಕನ್ಫ್ಯೂಸ್ ಉಂಡು, ಒಲ್ಪ ದೇವಸ್ಥಾನ ಉಂಡು ದಾದಂದು ಗೊತ್ತಿಜ್ಜಿ. ಸೀದಾ ಬರ್ತದೆ ಕೈ ಮುಗ್ಗೀಗ. Oi tummy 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 tummy. ತುಲೆ ಜಾತ್ರೆ ಪಂಡ ಈ ನಮೂನೆ ಲೈಟಿಂಗ್ ಉಂಟು. ಮುಲ್ಪ ಮುಲ್ಪ ದೇವಸ್ಥಾನ ಇಜ್ಜಿ, ಅಲ್ಪ ದೇವಸ್ಥಾನ ಉಂಡು. ಯಾನ್ ಇತ್ತೆ ಪೋಯಿನ ದೇವಸ್ಥಾನ ಅಲ್ಪ. ಬೊಕ್ಕ ಮೊನನ್ ತೇರು ಹೋಯ್ತನ ಈ ರೋಡ್ಡು ಪೋಪುನಿಗೆ. ಬಟ್ ಗೊತ್ತಿಜ್ಜಿ ಎಂಕ್ಲ ಕರೆಕ್ಟ್ ಅದು. ಲೈಟಿಂಗ್ಸ್ ಅಂತೂ ಫುಲ್ ಅದು ಮಂತೆರ್ ನೆಟ ಫುಲ್ ಎಲ್ಲುಂಡು. ಹಳ್ಳಿಂದು ರಾತ್ರಿ ಆನ ಏರ್ನೆಲ್ಲ ಗುರ್ತೆಜ್ಜಿ, ಆರಾಮಾಡ್ ತಿರ್ಗೊಂದುಲ್ಲೆ, ದಾಲ ಪ್ರಾಬ್ಲಮ್ ಇಜ್ಜಿ. ಎಸ್, ಕತ್ತಲೆನಾಗ ಮಾತ ಊರುಡ್ಲ ಬೋರ್ ಆಪುಂಡು. ಬಟ್ ಮೂಲ ಬೋರ್ ಆಪುಂಡು ಪಂಡ ನಮ್ಮತ್ತು ನಮ್ಮ ಊರು ಮಾತ್ರ ಒಂಜಿ ಖುಷಿ ಕೊರ್ಪುಂಡು ಆತೆ. ಬುಕ್ಕ ಮಾತ ಬೂಡ್ಲ ಸೇಮ್ ಇಪ್ಪುಂಡು. ಬಟ್ ಅಕಲ್ನ ಲೈಫು ಅಕಲ್ನ ಟೈಪ್ ಇಪ್ಪುಂಡು. ನಮ್ಮ ಊರುಡು ನಮ್ಮ ಟೈಪ್. ಕ್ಲೀನ್ಲಡ್ ಒಂದು ರಾಗಿ ಉಂಡು. ನೆಟ್ ನೆಟ್ಲ ರಾಗಿ ಉಂಡುಗೆ, ಅರಿಲ ಉಂಡುಗೆ, ನೆಟ್ ಮಿಕ್ಸ್ಡ್ ತೂಲೆ. ಅಲ್ಲಿ ಲೈಫ್ ಉಂಡು ನಿಜ. ಟಿವಿ ದಿತ್ತರು, ಬಟ್ ಟಿವಿ ಪೊಕ್ಕಡೆ ಐತೆ. ಅತೆಗೆ ರನ್ನ ಒಂದು ಮುಕ್ಲು ಮುಕ್ಕನ ಅತೆಗೆ ಪಾತ್ರ. ಸರಿ, ಏನಿತ ವಿಡಿಯೋ ಇಡಕ್ಕೆ ಎಂಡ್ ಮನ್ಪುಗ. ಎಲ್ಲ ದಿಕ್ಕುವೆ ಒಣಸ್ ಆತುಜಿ ನಾನು ಅವಡ ಒಣಸ್ ಮೂಲು ಫುಲ್ಲು ಆಲ್ರೆಡಿ ಫ್ರೆಂಡ್ಸ್ ಪೂರ ಆಯೆರ್ ಆಲ್ಮೋಸ್ಟು. ಬೊಕ್ಕ ಎನನ್ ಲೆತ್ತಾತದ ಅಣ್ಣೆ ಎಲ್ಲರತ್ತ ಸಂದೀಪ್ ಅಣ್ಣೆ ಆರ್ ಆರ್ನ ಎಲ್ಲಡೆ ಪೋತೆರ್. ಆರ್ನ ಮೆಗ್ದಿನ ಲೆತ್ತೊಂದು ಪೋತೆರ್. ಸೊ ಆರ್ ಬರ್ತಾದ ಬೊಕ್ಕ ಆಲ್ಮೋಸ್ಟ್ ಒಣಸ್ ಪೂರ ಆದ್ ಮೂಲೆ ಸ್ಟೇ ಆಪುನ ಪ್ಲ್ಯಾನ್ ಉಂಡು. ಮೇರೆಲ್ಲಡೆ ಪೊಲೀಸ್ ಆದುಲ್ಲೆರ್, ರೀಸೆಂಟ್ ಅದು ಪೊಲೀಸ್ ಆತೆರ್. ಆರ್ನೆಲ್ಲಡೆ ಸ್ಟೇ. ನಿಕ್ಲೆ ಆಯ್ನತ್ ವೀಡಿಯೋನು ಶೇರ್ ಮನ್ಪುಲೆ, ಸಬ್ಸ್ಕ್ರೈಬ್ ಮನ್ಪುಲೆ, ಚಾನಲ್ನ ಸಬ್ಸ್ಕ್ರೈಬ್ ಮನ್ಪುಲೆ, ವಿಡಿಯೋನ ಲೈಕ್ ಮನ್ಪುಲೆ, ಕಮೆಂಟ್ ಸಾಧ್ಯ ಇತ್ತು ಅಂದ್ರೆ ಕಮೆಂಟ್ ಮಾಡಲೆ. ಓಕೆ, ಶೇರ್ ಅಂತೂ ಮನ್ಪುಲೆ.